ಎನ್ನ ಜೋಡು ನಾಯಿ ತಿನ್ಪುಂಡು ಗೊತ್ತು ನಾಂಡಲ ಮಿತ್ತು ದೀತಾರ ಕೊನಂಡ ತುಚ್ಚಿದ್ ಕೊನಾಡು ನಿನ್ನ ಎನ್ನ ಮಿತ್ತ ಆತ್ಲ ಮೋಕೆ ಅತ್ಯ. ಗುಡ್ ಮಾರ್ನಿಂಗ್. ಯಾನ್ ಕೋಡೆ ಶಾಪಿಂಗ್ ಮಂತಿನ ಸಾರಿ ಮಾತ ನಿಕ್ಲೆ ತೂಪ ಇಲ್ಲ ತೂಪಾದಿಜಿ. ಯಾನ್ ಒಂಜಿ ಸಾರಿ ತೆತೊಂದೆ ತಾವು, ಅವು ನೆಟ್ಟೆಡ್ ಸಾರಿ. ಅವು ಮಾತ್ರ ಆಯ್ತಾ ಮಿನ್ಕು ಮಾತ ತಾಳುಂಡು ಆಯ್ತ ಮುಟ್ಟು ನಾ ಪೂರ ತಾಳುಂಡು ಇಂದಾಲ ಅನ್ಕೊಂಡು ಆತು ನಿಂಕು. ನಮ್ಮಗ್ ಸಾರಿ ಒಂಜಿ ಇಕ್ಲೆ ಇಲ್ಲಡೆ ಪಾಡ್ರೆ, ಇಲ್ಲ ಪೋಪು ಸೀರೆ ತೋಡೆಲ್ಲ ಕಮ್ಮಿ ಆತಾ ಅಂಚ ಒಂಜಿ ಇಲ್ಲಗ್ ಪಾಡ್ರೆ ಸಾರಿ ತಂದೆ. ಬೊಕ ಆ ಸಾರಿಗೆ ಲಂಗದೆ ತೊಂದೆ ಮೂಜಿ ಒಂಜಿ ಎಣ್ಣೆಕ್ಕಂದೆ ತೊಂದಿನಿ ಅಣ್ಣ. ನೆಟ್ಟಲ ಪೂರ ಆಯ್ತು ಸಾರಿದ ಮಿನ್ಕು ಬರ್ತದ ಎಂತ ಇನ್ ಮುಟ್ಟಿಯಂಡ ಪೂರ ಕೈಟ್ ಬತ್ತುಂಡು. ಅಲ್ಪ ಗೊತ್ತಾಯ್ಜಿ ಇಂಕ ಮಿನ್ಕು ಮಾತ ಬರ್ತದ. ಸಾರಿ ಎಡ್ಡೆಂಡು ಅಂಡ ಆಯ್ತಾ ಮಿನ್ಕು ಪೂರ ಪೂರ್ಣ ದಾದ ಮನ್ಪುನೀರು. ಯಾನೊಂಜಿ ಇಂದೊಂಜಿ ಎಕ್ಸ್ಟ್ರಾ ಸಾರಿಗೆ ತೊಂದಿನಿ, 500 ಆದಿಪ್ಪೊಡು. ಅಂಡ ಏ ಪಂಡ ಅಮ್ಮಂಗುಲ್ಲ ಔಟ್ ಸೈಡ್ ಪಾರ್ ಎತ್ತಂಡ ಫಂಕ್ಷನ್ ಅಂಚ ಪಾಡೊಲಿ ಬಂದು ಇಜಿಂಡ ತೂಕ ಇಂಕ್ಲ ಆಪುಂಡು. ಸಿಂಪಲ್ ಸಾರಿ ಉಂದು, ದಾಲ ಗ್ರ್ಯಾಂಡ್ ಇಚ್ಚಿ. ಇಂದು ತುತ್ತೆರೆಲ್ಲ ಎಡ್ಡೆ ಆಪುಂಡು, ಎಡ್ಡೆಡ್ ಮಾತ್ರ. ಅವ್ಳು ಎಡ್ಡೆಡ್ಡೆ ಕಲೆಕ್ಷನ್ ಉಂಡು, ಎಡ್ಡೆಡ್ಡೆ ಸಾರಿ ಮಾತ್ರ ಉಂಡು. 1000, 1500 ಮಾತ್ರ ಎಡ್ಡೆಡ್ಡೆ ಸಾರಿ ಉಂಟು. ಶೋಕ್ ಉಂಡು. 550 ಕಾವಲಿ ಚಪಾಲ್. ನಾನು ಆ ಸಾರಿ ತೂಕ ಅಲ್ಪರೆ ತೂಕ ನಾವು ಇತ್ತೆ ಇಂಚ ಮುಟ್ಟು ನಾನು ಫುಲ್ ಬೋರ್ ಎಂದು ಸಾರಿ ಇಂದಿಯಾ. ನಾವು ಮುಟ್ಟುನಗೆ ಎಂಕ್ ದಾಲ ಗೊತ್ತಾಯ್ಚಿ. ಶೇ ಮಿನ್ಕು ಮಾತ ಪೂರ್ಣ ಆಯ್ತು. ಅವನನ್ನು ಎಲ್ಲಂಜಾನ ಪೂರ ಇಡೀ ಮೇಯ್ಟಾವು. ಅಬ್ಬೋ, ದಾದ ಮನ್ಪುನಿ? ರಿಟರ್ನ್ ಮನ್ಪೊಡು, ಎಕ್ಸ್ಚೇಂಜ್ ಮನ್ಪೊಡು ಅಂದತ್ತನ ಕಾಲ್ ಮಂತ್ ಕೇನು ದಾದ ಮನ್ಪೇರು ತೂಕ. ಇತ್ತೆ ದಾದ ಬಂಡ ಎಂಕ್ಲ ಇನಿ ಪೊಯ್ಯ ಮಾತ ಸಾರ್ದಾತ. ಇನಿ ಬೇಲೆಗ್ ಬರ್ಪೇರು. ಐಕ್ ಬೊಲ್ಪು ತಿಂಡಿ ಮಾತ ಆವಡತ. ಐಕ್ ಕಲ್ಲು ದೀತೆ ದಿಕ್ಕೆಲ್ಡ್ ಓಡ್ಪಾಲೆ ಮನ್ಪುನಿಂದು ಬೊಕ್ಕ ಮಧ್ಯಾಹ್ನ ಬೊಕ್ಕ ಪೋಡಾತೆ ಅಲ್ಲ. ನಾನು ಟೈಲರ್ ಕೇನ್ ಮೈ ಫಸ್ಟ್. I ಬೊಕ್ಕ ತೂಕ ದಾದಾಪುಂಡು ಪಂದ್. ಇಂಕ ದಾದ ಮನ್ಪುಂಡು ದಾತನ. ಶೇ ಐಕೆ ಬಂದು ತೂದ್ದೇತು ನೋಡು. ಸಾರಿ ಮಾತ್ರ ಸೋಕುಂಡು ಗೈಸ್. ಬಂದ ಮಾತ ಕಡೆ ದೀತೆ, ಈಗ ಕಲ್ಲೆಲ್ಲ ದೀತೆ. ಬೇಗ ಅಡ್ಡಿ ಆವಡು. ಬೊಕ್ಕ ಕಜಿಪುರ ಮನ್ಪೆರಂಡು. ಮಾತ ಬೇಲೆ ಅದು ಬಂದ ಕಡೆ ದಾನಕ ಎಲ್ಲಾರ 8 ಗಂಟೆ ಒಂದು ಬರ್ತೇನೆ. ಮಲ್ಲೆಜ್ಜಿ ಒಂಜಿ 10 ಗಂಟೆಗೆ ಆತ ನಮ್ಮ ಚಾ ಕೊರ್ಪುನಿ ಬೇಲೆ ದಕ್ಲೆಗ್. ಅಪಗ ಆಪಂ ಐದು ಬೊಕ್ಕ ಕಚ್ ಮನ್ಪೊಡು. ದಯಪಂಡ ವೆಜ್ ಕೋರಿ ಮನ್ಪೆರೆ ಹೆಚ್ಚಿ. ವೆಜ್ಡ್ ವೆಜ್ ದಾದ ಉಂಡು ಇಲ್ಲ ಇಲ್ಲ ದಾಲೆಜ್ಜಿ ಅಂಗಡಿ ಇರದೆ ಪತೊಂಬರೋಡಾತಿ. ಓಟ್ಪಾಲೆ ಕಾಯನ್ನು ಉಂಡು. ಗೈಸ್, ಚಾ ತಿಂಡಿ ಮಾತ್ರ ರೆಡಿ ಆಂಡ್. ನಾನು ಚಾ ಕೊರಡು. ಚಟ್ನಿ. ಗೈಸ್, ಯಾನ್ ಇತ್ತೆ ಪನಸ್ ಮಾತ ಆದ್ ಕೋಡೆದ ಸಾರಿನ ಎಕ್ಸ್ಚೇಂಜ್ ಮನ್ಪೆರೆ ಪೋಂದುಲ್ಲೆ. ತೂಕ ಬೇತೆ ಒವ್ವಾಂಡ ಸಾರಿ ದೆತ್ತೊನ್ಗ ಬಂದು. ಅವು ಐತ ಮಿಂಕು ಮಾತ ಪತ್ತುಂಡು ಪಂಡೆತ. ಅಂಚ ಫೋನ್ ಮಂತ್ ಕೇಂಡೆ, ಎಕ್ಸ್ಚೇಂಜ್ ಮನ್ಪೊಲಿ ಪಂಡೆರ್. ಅಂಚ ಪತೊಂದು ಪೋಂದುಲ್ಲೆ. ಪೋಯ್ ತೂಕ ಹೋದೆ ತೊನ್ನಿ ತೂಕ ಬೊಕ್ಕ ಅಚ್ಚುನು ಮಾರಾಡೆ ಪೋಯರೆ. ಆಂಡ ಸಿಲ್ಕ್ ಸಾರಿ ಅದೇ ತೊನ್ನಿ ಎನ್ನೊನಿ. ತೂಕ ದಾದಾಪುಂಡು. ಒಂಜಿ ನೆಟ್ಟೆಡ್ ಸಾರಿ ಸೈಯಡನ್ ತೋಚು. ಸಿಲ್ಕ್ ಸಾರಿ ಆಂಡ ಯೂಸ್ ಆಪುಂಡು ಉಂದಾತು. ನೆಟ್ಟೆಡ್ ಆಂಡ ತೂಕ ದಾದ ಇಲ್ಲ ಬಂದೇಡು ಸಿಲ್ಕ್ ಸಾರಿ ದೆತ್ತೊಂದು ಉಂಡು. ಮೋನೆ ಸಾರಿ ಪಾಡ. ಗಾಯ್ಸ್, ಯಾನ್ ಸಾರಿ ಎಕ್ಸ್ಚೇಂಜ್ ಮಂತ ಅಮ್ಮನ ಪಿರ ದಾದ ನಾವು ನನ್ನ ಸುಪ್ರಭಾತ. ನಾನು ಸಾರಿ ಚೇಂಜ್ ಮಂತದ ಕನತೀನಿ. ಬೇತೆ ಸಿಲ್ಕ್ ಸಾರಿ ದೆತ್ತೊಂಡೆ. ಒಂಚೂರು ಜಾಸ್ತಿ ಅನ್ ಮಾತ್ರ ಧರ್ಮ. ಮಿಲ್ಕ್ ಸಾರಿ ಅತ್ತ, ಸಿಲ್ಕ್ ಸಾರಿಯಾ? ಸಿಲ್ಕ್ ಸಾರಿ. ಎಂಕ್ ಮಿಲ್ಕ್ ಸಾರಿ ತಿಕ್ಕುಂಡು. ಅವು ತುತ್ತೆ ರೆಡ್ಡೆ ಆಪುಂಡು. ಆಯ್ ಬೊಕ್ಕ ಮಿನ್ಕು ಬ್ರಿಡ್ಜ್ ಐಟ್ ನಾನೇ ಅಂದೆ ತೊಂಜಿ. ಓಡದ ಮಿಂಕು ಇನಿ ಮೋನಡಿತ್ತು. ಎಲ್ಲ ಒಂಜಿ ಮದ್ಮೆದ ಪಗೊಂಡತ ವನಸುನ್ನಗಲ ಇಪ್ಪು ಕೈಟ್. ಅವು ಟೇಸ್ಟ್ ಅವು ನಿಕ್ಕು. ಕೈಟ್. ಮೋಲ್ದಾದ ಮೋನೆಗೆ ಒಲ್ಪಡ್ದು ಪೂಜೆದ ಬತ್ತಾಲು. ಮೋನೆಡ್ ಫುಲ್ ಇಪ್ಪು. ಬೊಕ್ಕ ಬಾಕಿ ಮೇಟ್ಲೆ ಇಪ್ಪು ಎನ್ನ ಕೈ ತಳ್ಕೊಳ್ಳುದು ನಕಲ್ ಅಂದು. ವೇಸ್ಟ್ ಆಪುಂಡು, ಧರ್ಮಗ್ ವೇಸ್ಟ್ ಆಪುಂಡು. ಐಕ್ 700 ಐತ ಕೊರ್ತೀನಿ. ಅಂಚ ಬಗ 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 ತೋಜಿಂಡು ಆಲೆನಿಯಲ್ ಬಗ ಬಗ ತೋಜಿಂಡು ಎರಂಜಿ ರೈಸ್ ಅಂದ ರೈಸ್ ಹೋತು. ಈ ಅಮ್ಮಗ್ ಬಂದು ಕೊರ್ಪಿನತ. ಅರೆ ದುಮ್ಮೆ ಫಾನರ ಕಲ್ಪಾವಡು ನಿಜ್ಜಿ ಪಿರ ಮೂಲ ಐಕ್ ಸೇರ್ಸಾವನುಲ್ಲ ದೇವರನೆ ಅಂಚ ಅತ್ತು. ಅವಳಿಗೆ ಜೋಲ್. ಎಂಕ್ ದೆತ್ತೊಂಡ್ರೆ ಗೊತ್ತುಂಡು ಯಾನ್ ದಾಯಿ ದೆತ್ತೊಂದಿನಿ. ಎಂಕ್ ಅವು ನೆಟ್ಟೆಡ್ ಸಾರಿ ಬೋಡಿತ್ತು ನೈಕ್. ನಾನು ಆನ್ಲೈನ್ ದೆತ್ತೊಂಡ ಮೀಶೋ ತಿಕ್ಕೊಂದ. ರಡ್ಡು ಬೇಲೆ. ಅತ್ತ ನೆಟ್ಟೆಡ್ ಸಾರಿ ಬೋಡಿತ್ತು ಎಂಕ್ ಅವು ಮಿನ್ಕು ತಾಳ್ನೊಂದು ಹಿಂಗ್ ಗೊತ್ತಿಜ್ಜಾಂಡು. ಅಲೆಗ್ ತಾಳ್. ಐಕ್ ಐಕ್ ಮಿಂಚರ್ ಲೈಟ್ ಪಾಡೋಡತ ಸೋಕಾವು. ಕತ್ತಲೆಂಡತ ಆ ಡ್ರೆಸ್ ಬಾಳ ನೋಡೋಣ ಸೋಕ. ಸೋಕ್ ತೋಜು ಮಾತ್ರ. ಹಾ ರೈಸ್. ಸೋಕಿತ್ತನ್ ಮಾತ್ರ ಇಂಕ್ ಇಷ್ಟ ಆದಿತ್ತು. ಇತ್ತದ ಅಂಚಿನ. ಅತ್ತು ಸಿಲ್ಕ್ ಸಾರಿ ಗದಾಣ ನೀನು ಅಮ್ಮ ಮಾತ್ರ ಪಾಡು ಸಿಲ್ಕ್ వంಡ ಮೆತ್ತೇನೆದ. ಸೋಕಿತ್ತು. ಏತ ಎಂಕ್ ಡ್ರೆಸ್ ಏತಿತ್ತನಲ್ಲ ಅವು ಸತ್ಯ ಅವು. ಸೋಕಿತ್ತನಿಯಾ. ಬೊಕ ಸಿಲ್ಕ್ ಸಾರಿ ಅವ್ಳು ಪೊರ್ಲೆರ ಕೊಡ್ತಾರೆ ಆರ್ಡು ಏತ್ ಉಂಡು ಮಾರ ಇದೆ ರಶ್ಶು. ಯಾನ್ ಇಂಚಾನ ಪೊಲ್ದು ಕೊರ್ಲೆ ಬಂಡೆ. ಬೊಕ್ಕ ಮೂಜಿ ತಾರೀಕು ಮೂಜಿ ತಾರೀಕು ಬಂತೆ ಅಂಚ ಇಂಗ್ಲ ಬೇಲೆತ್ತದಾನೆ ಏತಾತು. ഞാൻ തൂത്തേനെ കണ്ടവ. ಯಾನ್ ಪೋಯನೆ ಪೋದು ಅಂಗಡಿ ಜ್ಯೂಸ್ ಪಾರ್ದು ಬರ್ತೀನಿ. ಬೊಕ ಅಲ್ಪ ವೀಡಿಯೋ ಮನ್ಪೆರೆ ಆಯ್ಚಿ. ഞാൻ പറഞ്ഞു. ಸೀರೆ ಸೀರೆ ಅಜತ್ತೆ ಅಜತ್ತೆ ಪಾಡ್ತಿ ಚೆರ್ದಿತ್ತದು ಮಧ್ಯಾಹ್ನ ಅರ್ಧ ಬೊಕ್ಕ ಪೋಯಿನತಾ ಪೂರ ಮರ್ತದು ಉಲ ಇದ್ದಿತ್ತು. ಬೊಕ್ಕ ತೂದು ತೂದು ಒಂಜಿ ಚಾಂಡಲ ಸಯ್ಯದು ಓರ ಫಂಕ್ಷನ್ ಅತಾ ಹೊರ ತುತ್ತುಗ. ನಾನು ಐಕ್ ನಾನು ಐಕ್ ನಾನು ಜ್ಯುವೆಲರಿ ಆವಡತೆ ಇತ್ತನೇನು ಭಾಳ ಯಾವ ಅಮ್ಮನೆಲ್ಲ ಶುರು ಅನ್ಪೇರು ಮನ್ಪುಂಚಿ. ಅಪ್ಪ ವೇಲೆ ಅಂತಂದಿಲ್ಲ ಮಗಳು ವಿಡಿಯೋ ಅಂತಂದಿಲ್ಲ. ಎಂಕ್ಲ ನಾಯಿ ನಿಕ್ಲೆಲ್ಲ ಲೇಪುಂಡತಾ ನನ್ನ ಕಟ್ಪಾಡುವೆ ನಿನ್ನ ನುಂತು ಆಂಡ್ ಸಂಕೋಲೆ ರೆಡಿ ಉಂಡು ನನ್ನ ಕಟ್ಪಾಡ್ನಿ ಆಂದಾ ರಕ್ಕು ಏಸ ತುಲಾ ಇಂಚ ಕಟ್ಟೆ ನೆಟೆ ಕಾಂಪೌಂಡ್. ಈ ಫೋ ಮನ್ಪು. ಇತ್ತೆ ಅಪ್ಪ ನೆರ್ಪೆರೆಂಕ್ ಅವು ತೀರನ್ನ ಬೇಲೆ ರೆಡಿ ಇಲ್ಲ ಆಪ್ನ ಆ ಅವ ಅಪ್ಪ ಆಂದು ಪೊನ್ನುಲ ಇನ್ ಬೇಲೆ ಅನ್ಪೆರ ಭೂತದ ಅಂದದ್ ಬನ್ನತ ಯಾನ ಬೊಕ್ಕದ ಕಲ್ಲುಗಟ್ಟಿನ ವೇಳೆ ಎನ್ನ ಬಟ್ಟಲ್ದು. ಮೂಜಿ ಬರ್ತಾ. ಯಾನ್ ತೀರ್ನ ಬೇಲೆ ಮಾತ್ರ ಮನ್ಪುನಿ ಬಾಕಿದ ಅವು ಕೆತ್ತುನ ಯಾನ್ ಕೆತ್ತುನ ಸರಿಯಾಯ ಅಪ್ಪ ಇಂದ ಯಾನ್ ಆ ಬೇಲೆ ಇತ್ತೆ ಮನ್ಪೆ ಬೋಡಂಡ ಆ ಯಾನ್ ರೆಡಿ ಇಲ್ಲ ಮಾತ್ರ ಬೇಲೆಗಿಲ್ಲ ಅಂಡ ಅಪ್ಪ ನೇರ ಸ್ಟಾರ್ಟ್ ಮನ್ಪೇರು ಸರಿ ಆಯ್ಚಿಂದ ಎಲ್ಲ ಕರೆಕ್ಟ್ ಅವ್ರು ಮಾತ್ರ ನೂದೆಟ್ ನೂದು ಬರು. ಕೊಡ್ಲೆ ಚಪ್ಪಾಲೆ. ಓ ಬೇಲೆ ಮಂತಂದಲ್ಲ ಏನಪ್ಪ ನೀಟ್ ಅವ್ರು. ನಿನ್ನ ಪಿಂಕಿ ಅನ್ನ ಇಲ್ಲಡೆ. ಅಂಗ್ ಕಟ್ವಾಡಿಲ್ಲ ನಿಕ್ಕಾನ್. ಎಂಕದಾಯಿ ನಾ ಇಜ್ಜನ ರಡ್ಡದಾಯಿ ಇಲ್ಲ. ನಿನ್ನ ನಾಯಿಗೆ ಮದ್ಮೆ ಅಂತ ಕೊರ್ಪೇನ್ ಏ ಬೇ ಅವರ್ಚಿ. ಕಂಡು ಪಿಲಿಕ್ ಅಲ್ಲ ಅಪ್ಪೆ ಮನ್ಪೇರು. ಅವ ನಾಂದಿಗೆ. ಅವು ಇಲ್ಲಿ ಬರಂತ ನೀನ. ಅವು ಬಗ್ಗಿ ಅವು ಶೋಕಿತ್ತನ್ ಆ ಬಗ್ಗಿ ಬಗ್ಗಿ ಅಂಡದಾನೆ ಈ ಬಗ್ಗಿ ಆತ. ಈ ಬಗ್ರೇನ. ಎಂಕ್ಲ್ ಬಗ್ಗಿ ಸಾಂಕ್ವ ದುಂಬುರ್ದು ಎಂಕ್ಲ್ ಬಗ್ಗಿ ಸಾಂಕುನ್ ಜಾಸ್ತಿ. ಬಗ್ಗಿ ಬಗ್ಗಿ. ಏತ್ ನಾ ಇತ್ತನ್ ಗೊತ್ತುಂಡ ಬೊಗ್ಗೆ ಜಾಸ್ತಿ ಮೊಲ್ದುಲ ಮೊಲ ಈತ ಮಲ್ಲೆ ಆತಲ್ ಎಲ್ಲಂಜಿ ಒಂತೆ ಸಮಯನ ರಡ್ಡು ವರ್ಷ ಅವ್ನು ಬರ್ಪುನ ಆಂಡಲ ಗೊಬ್ಬುನ ಬಿಡ್ತಿಜ್ಜಿ ನಾನಲ್ಲ ನಿನ್ನೆಲ್ಲ ನಿನ್ನ ನಾಯಿದೊಟ್ಟಿಗೆ ಗೊಬ್ಬರ ಬರ್ಪುನಿ. ಯಾಕಂದ್ರೆ ನಾಯಿ ಬೈದನತಾ ನೆಕ್ ಬಾರಿ ಖುಷಿ ಆತನ್ ಗೊಬ್ಬರ ಜನ ಆಂಡತ ಅಂದು ವಾ ನಲಿಕ್ಕೆ ಶ್ಯಾ ಕೆಟ್ಟು ಹೊತ್ತು ಇಂಚೋಡು ಒಂತೆ ಕಂಟ್ರೋಲ್ ದೇತ ನೋಡು ಮೊಲೇನು ಒಂತೆ ಅಂದ್ಯಾ ಇಜಿನ ಉಪದ್ರ ಕಟ್ವಾಡು ನಾನು ಅಲ್ಲೇನೆ ಎನ್ನ ಜೋಡು ತಿಂದುದು ಜೋಡೆ ಜೋಡ್ ಮಾತ್ರ ಅತ್ತು ಒಂಜಿ ವೈರ್ಲ ತಿಂತಾಲ್ ವಾಚ್ ವಾಚ್ ಯಾನ್ ಅವ್ಳು ಮುರ ದೀತೀನಿ ಇಂಜಿನ ಹೋತದ ಟ್ರೈಪೋಡ್ ಬರ್ತೇನೆ ಬರ್ತೇನೆ ಆಯ್ತು ಹೊಡಿಗೆ ವೈರ್ಲ ಬರ್ತೇನೆ ಆ ಮೂಲು ಬೇಲೆ ಅಂತ ಅಂತೇನೆ ಅಲ್ಪ ದೀದ್ ಉರ್ತಿತ್ತು ಇನ್ನು ಮನದಾನಿ ಚೂಚಿ ಕಟ್ತು ಮಲ್ಲೆ ಸಾಮಾನು. ಬಜೆಟ್ ಇತ್ತಲ್ಲ ಹಾಕಿದ್ದು ಅಪ್ಪ ಕೋಡೆ ಬರ್ತದೆ ಒಂದು ಒಂದು ಇಂಚಿನದು ನಾನೊಂದು ಇಲ್ಲ ನಾನು ಇದ್ರೆ ನೋಡಿಲ್ಲ ಒಂದು ಇಂಚಿನದು ನಾಯಿ ಕಟ್ ಮಂತು ಹೌದಾದನ ಬೊಚ್ಚಂದ ಉಂಟು ಓಡಿತ್ತು ನಾವು ಗೊತ್ತಣ್ಣ ಇಂಚಿನ ನೆರಡು ತಿಂತೇನೆ ಆಯ್ತು. ಐಕೆ ಒಂಜಿ ವಸ್ತು ದೀಂಡ ಐನ್ ರಬಕ್ ವಾಚ್ದ ಚಾರ್ಜರ್. ಹೋಗಿತ್ತು ವಾಚ್ ಚಾರ್ಜರ್. ಒಂಜಿ ಉಂಟು ಅಮ್ಮ, ಒಂಜಿ ಅವು ಓಡೆತ್ತು. ಮೊನ್ನೆ ಯಾರ ಜನ ಕೊರಿಯ? ಹಾಂ, ಅವು ಒಂಜಿ ಅಲ್ಲಿ ತಿಂತಾಳ. ಎನ್ನ ವಾಚ್ ಓಣದ ಹೆಚ್ಚಿ. ಓ. ಇದು ಹೊಸ ಒಂಜಿ ವಾಚ್ ತೇತುನು. ಎಂದ ಎನ್ನಮ್ಮ ಇನಿ ಜಾಲ ಅರ್ತದು ಯಾನ್ ಪನ್ ಪೆಂಚ್ ಕೇಳ್ನೆ. ಎನ್ನ ಜೋಡು ಸಂತ ಇನ್ನಿ ಮುಟ್ಟ ಅಮ್ಮೊಂಡತ ಅಡಿಪುನಗ ಮೂಲ್ ತಿರ್ತಿತ್ತಿನ ಜೋಡುನ್ ಮಿತ್ತು ದೀತಿಜೇರು. ಇನ್ನಿ ಮುಟ್ಟ ದೀತಿಜೇರು ನಮ್ಮ ಜೋಡುನ್ ಮಿತ್ತು. ಮೋಲ್ನ ಎನ್ ಜಾಲ ಅಡಿಪುನಗ ಮೋಲ್ನ ಜೋಡುನು ಮಿತ್ತು ದೀತಿ. ಅವಲ ಆನುಲ್ನ ಜೋಡು ಅವ ಪುದರೆಂಜಿನ ವಾಕ್ಮೇಟ್ ಆ ಗೊಬ್ಬ ಗೊಬ್ಬರ ಮುನ ಪಾಡತ ಜೋಡು. ಅವು ಎನ್ನ ಅಪ್ಪ ಇಂಚಿನ ಪಾಡೊಂದಿತ್ತೇರು. ಅವು ಅವೆಲ್ಲ ಅಮ್ಮ ಮಿತ್ತು ದೀತೇರು ಜಗಲಿಡು. ಎನ್ನ ಜೋಡು ನಾಯಿ ತಿನ್ಪುಂಡು ಗೊತ್ತು ನಾಂಡಲ ಮಿತ್ತು ದೀತಾರ ಕೊನಂಡ ತುತ್ತಿದ್ ಕೊನಾಡು. ನಿನ್ನ ಎನ್ನ ಮಿತ್ತ ಆತ್ಲ ಮೊಕ್ಕೆ. ಅತ್ಯ ಆನ್ಲೈನ್ ಹೋಗ್ತಾರ ಅವು ಏತರ ದಕ್ಕೊಂದಿ. ಎನ್ನಲ ಏತ್ ಜಾಗ್ರತೆ ರೀತಿ ರಡ್ಡೋರು ಸಾಂಡು. ಆ. ನಾಂಚಿ ಮಾಡ್ತಾನೆ ಓನ ಫೋನ್ ಆಗಿ ಓಡಿ ಹೋಗ್ ನೆಕ್ಕ ಇದು ಗುಡ್ಡೆ ಓಣ ಮಾಡಿ ನಂಚಿ. ಏನಮ್ಮ ಬಿನ್ನರಟ್ರಲ್ಲೇ ತೋಂಪುನ ಒಂಜಿ ವಾರ ಕುಲುದು ಬರ್ಪುನಿ ಯಾನಿ ಸತಿ. ಬಿನ್ನರಟ್ಟ ನಾಲ್ ದಿನ ಕುಲ್ದು ಬರ್ಪುನು ಬೇಲೆ ಮಾತ ಆತು ಇಲ್ಲ. ಯಾನು ಇತ್ತ ಅಜ್ಜಿಲ ಕೊಂಡ ಒಂಜಿ ದಿನ ಅಟ್ ಪಿರ ಒಂಜಿ ದಿನ ಕುಲುದು ಮನದಾನಿ ಪಿರ ವಾಪಸ್. ಈ ಆತಲ ಪೋಪುನ ಚಿತ್ತೆ ಕಮ್ಮಿ ಬಿನ್ನೆ. ಆಂಡಲ ಹಿಂಗ್ ಕಮೆಂಟ್ ಮಾಡ್ಬೇಕು ನಿಕ್ ಇಲ್ಲ ಕುಲ್ಲೆ ರಾಪ್ಜಾ. ಬಿನ್ನೆರು ಕಟ್ಟರಣೆ ಪುರ್ಸೊತ್ತಿಚ್ಚಿ ಪಾರ ಉಡುಪುಜಿ. ಏನಾಲ್ ಲಂಚೇನಿ ಕಮ್ಮಿ ಪಾರ ಉಡ್ಪುಜರ ಅಂಡ ಅನಿವಾರ್ಯ ಪೋಪುನ ಅವರು ಮುರನ್ ಜಾತ್ರೆಗೆ ಲಂಚೇನಿ. ಯಾನ್ ಇನಿಮುಟ ಜಾತ್ರೆಗೆ ಒಲ್ಲ ಜಾಸ್ತಿ ಪೋದಿಪ್ಪಂದು. ಪಗೆಲ್ಡ್ ಪೋತೆ, ರಾತ್ರಿ ಮಾತ ಮಲ್ಲ ಮಲ್ಲ ಜಾತ್ರೆ ಪೋದೆಪ್ಪಂದು. ಇನಿಮುಟಲ್ಲ ಮುರಾನಿಯೇ ಪೋಯಿನಿ. ಈ ವಾಲೆತ. ಏನಾನ ಅಪ್ಪ ಎಲ್ಲಿ ಪುನ ಓಡಿಲ್ಲ ತಂದು ಬೋತಿಚೇರು ಗೊತ್ತ ನನಗೆ. ಇನಿ ಮುಟ್ಟಲ್ಲ ಓಡಿಲ್ಲ ಒಂಜಿ ಡ್ರೆಸ್ ತಂಗಡಿಲ್ಲ ತೊಂಬೋಪಿದೆ ಬೊಕ್ಕ. ಯಾನ್ ಯೂಟ್ಯೂಬ್ ಬತ್ತಿ ಒಕ್ಕ ನಿಂಕು ಪರಿಚಯ ಆಯ್ನಿ. ಒಂಜೊಂಜಿ ಊರು ಒಂಜೊಂಜಿ ಜನಕ್ಕುಲು ಅಂತ ಪಾತೆರ್ರೆ ಗೊತ್ತಾಯ್ನಿ ಮಾತ ಗೊತ್ತಾಂಡ. ಐಕ್ ಏಪಲ ಟೈಮ್ ಒಂಜೆಲೆಕ್ಕ ಎಪ್ಪುಜಿ, ಚೇಂಜ್ ಆಪು. ಏಪಾಂಡಲ್ ಚೇಂಜ್ ಆಪು. ಬಾಯ್ ಬಯ್ಯಾಂಡ್. ಈ ತೋಜು ಜಬ್ ಈ ಮಸ್ಕ್ ಮಸ್ಕ್ ತೋಜುವ ಈ ನೆಟ್ ಚಂದ್ರಗ್ರಹ ಅಟ್ಟುಲ್ಲ. ಯಾವ ಗ್ರಹ ಅವಳ ಅಪ್ಪ ಬತ್ತಿ. ಅಮ್ಮ ತೆಲ್ತೊಂದು ಇಲ್ಲಿ ತೂಲಾಗಿ ನೀನಂತ ಜೋಡ್ ಮಾಡಂದ ತಾತ. ಬೊಕ್ಕ ಈ ಮೂಲ್ ದೀದ್ ಬಾಯಂಡ ಅಮ್ಮ ಉಲಾಯ್ದೀವೇರು. ಬೊಕ್ಕ ಮಿತ್ತು ದೀತೆ ನಾರು ಉಲಾಯ್ದೀವೇರು. ಜನ ನಿನ್ನ ಅಪ್ಪ ಅಮ್ಮನ ಮದ್ಮೆದ ದಿನ ಐಕ್ ಪಾಯಸ ಕೊರ್ನಿ.